ಇದು ನೆಕ್ಸ್ಟ್ ಮುಲ್ಪ ಒಂದು ದೇವರ ನಾಮದ ಒಟ್ಟು ದುಃಖ ಒಂದು ತಾತನ ಮುನ್ಪದೀಗ ಒಂದು ಯಾನು 8th ಇಪ್ಪನಾಗ ಟಿ ವಿ ಬತ್ತಾತನ 8th ಇಪ್ಪನಾಗ ಟಿ ವಿ ಬಂತತ್ನ ಸೊ ಒಂದು ಏನು ಚಿಕ್ಕಪ್ಪ ಬಂತೀನಿ ಬತ್ತನ ಸೊ ಒಂದು ಗೊತ್ತಿಲ್ಲ ಒಂದು ಅಪ್ಪಗ ಒಂಜಿ ಇದತನ ಅದಕ್ಕೆ ಬ್ಯಾಟ್ರಿ ಇತ್ತಂಡು ಈ ಒಂಜಿ ಗಿಳಿ ಅದಕ್ಕೆ ಬ್ಯಾಟ್ರಿ ಇತ್ತಂಡು ಒಂದು ಅದು ಸೌಂಡ್ ಬಂದ್ಕೊಂಡು ದೈತನ ಮತ್ತೆ ನಡ್ಕೊಂಡು ಬಂದಿತ್ತು ನಾನು ಒಂದು ಹೆಂಗೆ ಕೇಳೋದು ಎತ್ತು ಕೊಡ್ತಾನ ಕೆಲವೊಂದು ಮುಲ್ದನ ಜೀವ ಒಂದಿತ್ತಂಡು ಪೈನ ಹಾಂ ಅಲ್ಪ ಉಂಟು ನೆಕ್ಸ್ಟ್ ಅಂತರ ಕಥೆ ಆಯ್ತಲ್ಲ ಒಂದೇನಪ್ಪ ಒಂದು ಬಾಕ್ಸ್ ಉಂಟು ಇದು ಕೆಲವು ಡಾಕ್ಯುಮೆಂಟ್ಸ್ ಬುಕ್ದಾಗ ಮತ್ತೊಂದು ಒಂದು ಲೈಟ್ದ ಬಾಕ್ಸ್ ಮತ್ತು ಒಂಚೂರು ಏನೋ ಬುಕ್ಸ್ ಉಂಟು ಬುಕ್ ಯಾನು ಕೋಡೆ ಕೆಂಡೆಯನ ಚಿಕ್ಕಿಡ ಮತ್ತು ಮಾಮೂಡ ಮತ್ತು ಚಿಕ್ಕಿಡ ಮಾಮೂಡ ಮತ್ತು ಕೆಂಡೆಯನು ಒಂದು ಏನೋ ಬುಕ್ಸ್ ಮತ್ತು ಓಂಡು ಬಂದಿದೆ ಏನು ಮರ ಒಂಜಿ ವೀಡಿಯೋ ಬಂದಿತ್ತು ಇಂಕ್ ಲೇಖನ ಬರೆಯಪ್ಪ ನಾವು ಮತ್ತು ಮರಲಿ ಇತ್ತಂಡು ಬುಕ್ ಮತ್ತು ಬರೀ ಇಡ್ತೇಂಡು ಸೊ ಒಂಜಿ ಬುಕ್ಕಲ್ಲಿ ಇಜ್ಜಿ ಅಂಚೆ ಸಾಂಗ್ ಬುಕ್ ಇತ್ತಂಡು ಸಾಂಗ್ ಬುಕ್ ಪಂಡ ಏನು ಬರೀನಾತು ಸೊ ಅಪ್ಪಗ ಎಂಕಲ್ನ ಎಲ್ಲಡು ರೇಡಿಯೋ ಇತ್ತಂಡು ಇಲ್ಲಡು ಅಪ್ಪಗ ಏನು ಕಲ್ಪಪ್ಪನಾಗ ಅಲ್ಲಿ ಪೂರ ರೇಡಿಯೋಡ್ ಬತ್ತನ ಸಾಂಗ್ ಅನ್ಪುರ ಬರೆದಿರ್ತು ಸುಮಾರು ಬುಕ್ ಇತ್ತಂಡು ಅಂಚೆ ಐನು ಮತ್ತು ದಕ್ಕದಿರು ಬುಕ್ಕ ಎಂಕ್ ಪ್ರೈಸ್ ದಿಕ್ಕನಂಚಿನ ಸುಮಾರು ಪುಸ್ತಕಗಳು ಮತ್ತು ಇತ್ತಂಡು ನಾಟಕಕ್ಕೆ ಪ್ರೈಸ್ ಬರ್ತನ ಅಂಚನೆ ಪ್ರಶಸ್ತಿ ಪತ್ರಗಳು ಮತ್ತು ಇತ್ತಂಡು ಅವು ಮತ್ತು ಅಕ್ಲೆಗಳು ಗೊತ್ತಿಚ್ಚಂಡ ಅಕ್ಲೆ ಗೊತ್ತಿಪ್ಪುಜದ ಕಂಡ ನಿಂಬಲ್ಲಿ ಬೊಡ್ಚ ಅದಿಪ್ಪು ಬಂದು ಏನು ಫುಲ್ ರಟ್ಟದ ಬಾಕ್ಸ್ ಇಂಜ ಅದಿತ್ತೆ ಅಂಚ ಅಕ್ಲೆ ಫುಲ್ ವೇಸ್ಟ್ ಬುಕ್ ಬಂಡದ ಏನು ದಕ್ಕದಿರು ಸೊ ಕೆಲವೊಂಜಿ ಬುಕ್ಸ್ದ ವ್ಯಾಲ್ಯೂ ಮತ್ತು ಇನ್ನು ಕಳೆನ ಗೊತ್ತಪ್ಪನ ಕೆಲವೊಂಜಿ ಬುಕ್ಸ್ ನಮ್ಮ ಒಂಜಿ ಏತು ವ್ಯಾಲ್ಯೂ ತಿಪ್ಪ ಬಂಡ ಸೊ ಮಸ್ತ್ ನೆನಪು ಅವೇ ನಮ್ಗೆ ನೆನಪಾದಿಪ್ಪುಂಡು ಸೊ ಅಂಚ ತುಕ ನಮ್ಮ ಈ ಬುಕ್ಸ್ ಮತ್ತು ಅಂತ ತಿಪ್ಪೆ ಈತ್ ಬುಕ್ಸ್ ಉಂಡು ಒಂದು ದಾದ ಬುಕ್ಸ್ ಒಂದು ಎಲ್ಲ ತೂತುಜಿ ಈತ್ ಬುಕ್ಸ್ ಉಂಡು ತುಲೆ ಒಂದು ದನ ಒರಿತನ ದಯಪಣ್ಣಂದು 3 ದಿನ ಇಂತಿನ ತಾವು ನಂಡ ವೇರೆಟ್ಟದ ಬಾಕ್ಸ್ ಈತ್ ಬುಕ್ಸ್ ಇತ್ತದನ ಎಪ್ಪದು ಬರ್ರೆ ಈ ಒಂಜಿ ಇಂದು ನಿಕ್ಕ ಸುಮಾರು ಸಮಯ ಉಂಟು 7th ದವ ಅಂದು ಮೋಸ್ಟ್ಲಿ ತುಕ ಇಪ್ಪತ್ತಂದು 5th ದವ ಅದನ್ನ ತುಕ ಅಂಚ ತುಕ ಗೈಸ್ ಈತ ಬುಕ್ಸ್ ಉಂಡು ಒಂದು ತೂಕ ನಮ್ಮ ದಾದ ಬುಕ್ ಬಂದು ಒಂದು ಏನ 5th ಇಂಗ್ಲೀಷ್ ಟೆಕ್ಸ್ಟ್ ಬುಕ್ ಅಂತೀನಿ ಏನ ಹ್ಯಾಂಡ್ ರೈಟಿಂಗ್ ತುಜ್ಪಾಕ ಒಳ್ಳೆ ಹ್ಯಾಂಡ್ ರೈಟಿಂಗ್ ನಾಚಿಗೆ ಅಪ್ಪನ ತುಜ್ಬಾರೋ ತುಕ ಅಂದಿಟ್ಟು ನೆನಪಾಪುಂಡು ಪೂರ ತುಕ ಏನ 5th ಹ್ಯಾಂಡ್ ರೈಟಿಂಗ್ ತು ಯಾರನಿಗೆ ಎಕ್ಸೈಟೆಡ್ ಉಳ್ಳರ ತುಲಿ ತುಕ ಬೇತೆಲ್ಲ ಅಂದ್ರೆ ಸೊ ಎನ್ನ ಹ್ಯಾಂಡ್ ರೈಟಿಂಗ್ 5th ಸೋಜ್ಲ ಸೊ ಫಸ್ಟ್ ದಾದ ಪಂಡ ಕಟ್ಸ್ ವೆಜಿಟೇಬಲ್ಸ್ ಸೊ ಒಂದು ಏನ ಹ್ಯಾಂಡ್ ರೈಟಿಂಗ್ ನೆಕ್ಸ್ಟ್ ನೀವನ್ಪ ಇದು ಏನ ಹ್ಯಾಂಡ್ ರೈಟಿಂಗ್ ಒಂದು ಐಟು ಉಳ್ಕದಿತ್ತು ಸೊ ಇಂದೇನ 5th ಟೆಕ್ಸ್ಟ್ ಬುಕ್ ಒಂದು ಯೂಸ್ ಇಜ್ಜಿ ಬಟ್ 5th ಐಡಿಯಾ ಮಟ್ಟ ಉಂಡತ ಅವಂತ ಒಂದು ಅಂಡ 30 ಜನ ಅವೇ ರಟ್ಟದ ಬಾಕ್ಸ್ ಇಟ್ಟಿತ್ತಂಡ ಒಳಂಡ ಏನು ದಕ್ಕತಿರೋದನ್ನ ಸೊ ನಾನು ನೆಕ್ಸ್ಟ್ ಒಂದೊಂದು ಹೆಂಗೆ ಮಸ್ತ್ ಹೆಲ್ಪ್ ಆದ್ರು ಸೊ ಏನು ಕೆಲವೊಂದು ಇಂಗ್ಲೀಷ್ ವರ್ಡ್ ಯೂಸ್ ಮಾಡ್ತಾರೆ ಕಾರಣ ಈ ಒಂಜಿ ರ್ಯಾಪಿಡ್ ಇಂಗ್ಲೀಷ್ ಸ್ಪೀಕಿಂಗ್ ಕೋರ್ಸ್ ಅಂತ ನಂಜಿ ಇದು ಬುಕ್ ನೀನು ಮಸ್ತ್ ಟೈಮ್ ನೆಂಟು ಅಂತ ಇಲ್ಲಕೊಂಡು ಹೋಗ್ಬಂದು ಇಲ್ಲಕೊಂಡು ಎರಡನೇ ಹಾಕಿಸಿ ನೆಟ್ ಮಸ್ತ್ ಒಂದು ನಮಗೆ ಯೂಸ್ ಆಪ್ ನಂಚಿನ ಕೆಲವೊಂದು ಉಂಡು ಇಂಗ್ಲೀಷ್ ಆ ರೀತಿ ನಮ್ಮ ಫಸ್ಟ್ ಕಂಗ್ರ್ಯಾಚುಲೇಟ್ ಪನ್ನೊಲಿ ಅಂಚನೆ ವೆಲ್ಕಮ್ ಅನ್ಪೊಲಿ ಅವು ಮಾತ್ರ ನೆಟ್ಟುಂಡು ಅಂಚನೆ ಲೆಟರ್ಲ ಬರೆಪುನು ಅವು ಪೂರ ಉಂಡು ನೆಟ್ಟು ಏರಿಗ ಆ ರೀತಿ ಕೌಟುಂಬಿಕ ಪತ್ರ ಇಂಚ ಬರೆಪುನ ಅಂಚನೆ ಒಂಜಿ ಆಫೀಸರ್ಗೆ ಇಂಚ ಲೆಟರ್ ಬರೆಪುನ ಅವು ಮಾತ್ರ ನೆಟ್ಟುಂಡು ಸೊ ಒಂದು ಇಂಕ್ ಮಸ್ತ್ ಯೂಸ್ ಆಗ್ತದೆ ನಂಜಿ ಏಪನ್ ನೋಡು ಭಾರಿ ಆಸೆ ಒಂದು ಎನ್ನವತ್ತು ಒಂದು ಇಂಕ್ ಸೊ ಹೆಂಕಿಂಚಿನ ಅಭ್ಯಾಸ ಇಪ್ಪುಂಡು ಅದ ಪಂಡ ಒಂಜಿ ಸೋಕುದ ಅಡಿಗೆ ಇತ್ತನ ಪೇಪರ್ ಐನು ಕಟ್ ಮಾಡ್ತದ್ದು ಪುಸ್ತಕದ ದಿಗ ನಂದು ಅಂದೇ ಅಂತೂ ಇನ್ನ ಒಂದು ಹೊತ್ತು ಅಂಚೆ ಹೆಂಗೆ ಅಭ್ಯಾಸ ಇತ್ತಾನೆ ಜೋರು ಇಲ್ಲುಂಡು ಮಸ್ತ್ ಒಂಜಿ ಈತುಂಡು ಅಡಿಗೆದ ಸೊ ನಿಕ್ಲಿಗೆ ಒಲಂಡೆ ಏನು ಅಡಿಗೆದ ನೆಕ್ಸ್ಟ್ ಏನು ಒಲಂಡೆ ಅಪ್ಲೋಡ್ ಮಾಡ್ತಂಡ ನೆಕ್ಸ್ಟ್ ಏಪನ್ನ ಐಟು ನಿಕ್ಲಿಗೆ ತುಜ್ಪವೇನು ಒಯ್ನು ಮತ್ತು ಎಂಚ ಮತ್ತು ಕಟ್ ಮಂದಿದ್ದೆ ಬುಕ್ ಐಟಿಕ್ನೇ ಏನು ನಿಕ್ಲಿಗೆ ಅಡಿಗೆ ಮಾಡ್ತದೆ ಎಂಚ ತುಜ್ಪವೆ ಸೊ ಫಸ್ಟಿಗೆ ಹ್ಯಾಂಡ್ ಟ್ರೈ ಮಾಡ್ತಂದು ಬುಕ್ಕ ನಿಕ್ಲಿಗೆ ತುಜ್ಪವೆ ಸೊ ಬುಕ್ಕ ಮಾಡ್ಕೊಂಡು ಅದೇ ಮಾಡ್ರಿ ಕೆಲವು ಚೀಟ್ ಮಾಡ್ತಂದು ಸೊ ಒಂದೇ ಪದ ಒಂದೇ ನಕ್ಕನ ಹ್ಯಾಂಡ್ ರೈಟಿಂಗ್ ತಿಳಿ ತೋಜಿದ ಹೈಟ್ ನೀಟ್ ಬರೋಂದಿದ್ದ ಸಾರಿ ಸೋಕು ಉಂಡೆ ನಕ್ಕನ ಹ್ಯಾಂಡ್ ರೈಟಿಂಗ್ ಸೋಕು ಅಲ್ಲ ಎಲ್ಲಿಯಪ್ಪನಾಗನೇ ಸೋಕು ಹ್ಯಾಂಡ್ ರೈಟಿಂಗ್ ಎಂಗೆ ಇಷ್ಟ ಅಲ್ಲ ಹ್ಯಾಂಡ್ ರೈಟಿಂಗ್ ಸೊ ಒಂದು ಗಂಜಿ ಬುಕ್ ಒಂದು ಎಂಕ್ ಎನ್ನ ಅತ್ತೆ ನಿಲ್ಲಡೆ ಪೋನಾಗ ಅಕ್ಕನ ಮ್ಯಾರೇಜ್ ಆದಿತ್ತಲ್ಲ ಸೊ ಅವ್ರ ಒಂದು ಪೆಜ್ಜಂಡು
ಅಂಚದು ಅವು ಅಲ್ಲಿರ ಅರಡೆ ಅನ್ಕೆಂಡೆ ಬುಕ್ ಬೋರ್ಡ್ ಇಜ್ಜೆ ನಾನು ಅದಕ್ಕೂ ಅಂಡಿರ ಅಂಚಂದು ಒಂಜಿ ಬುಕ್ ಏನು ಪತ್ತಾಯ್ತು ಇಂಕ ಮಸ್ತ್ ಯೂಸ್ ಆಯ್ನ ಬುಕ್ ನಿಕ್ಲದ ಓದಿಪ್ಪರು ನಿಕ್ಲ ಸ್ಕೂಲು ಕಾಲೇಜ್ ಹೋನಾಗ ಕೆಲದಕ್ಲು ಓದಿಪ್ಪರು ಅಂಚ ಸೊ ಒಂದು ರೆಡ್ಡಿ ಬುಕ್ ಸೊ ಒಂದು ಏನಕ್ಕೆ ಬಂತೆ ಒಂದು ಪಂಡ ಏನು ಇಲೇಪನ ಮಸ್ತ್ ಬುಕ್ ಓದೋ ಇಂತೆ ಬಂದು ಸೊ 8th 9th 10th ಇಪ್ಪನಾಗ ಸೊ ಅದೊಂಜಿ ಬಾರಿ ಶೋಕದ ಬುಕ್ ನೆಟ್ಟು ಸುಮಾರು ಕತೆ ಉಂಟು ಎಂಕ್ ಕಾದಂಬರಿ ಓದು ನೆಟ್ಟು ಜಾಸ್ತಿ ಎಲ್ಲಿಯ ಕತೆ ಬುಕ್ ಅಕ್ಲ ಜೀವನದ ಬಗ್ಗೆ ಬರೀಪುನ ಕೃಷಿ ಜೀವನದ ಬಗ್ಗೆ ಬರೀಪುನ ಎಲ್ಲೆಲ್ಲೇ ಶಾರ್ಟ್ ಅದಿಪ್ಪುಡು ಸೊ ಎಂಕ್ ಕಾದಂಬರಿದ ದಂಡ ಇತ್ತೆ ಎಂಕ್ ಒಂಜಿ ಜನಟ್ಟು ಕಾದಂಬರಿ ಓದುದ ಒಂದು ಬೋರ್ ಹಾಕುದು ಒಂಚೂರು ಮಿಡ್ಲಿಡ್ ಮತ್ತೆ ಲಕ್ಕದ ಬೋಡು ಆ ತೋಡ್ತಾನೆ ಎಂಕ್ ಮಿಡ್ಲಿಡ್ ಲಕ್ಕದ ಹೋಗಿ ಜನ ಒಂಜಿ ಕಾದಂಬರಿ ಓದಿರೋ ಎಂಕ್ ಒಂಜಿ 15 ದಿನ ಪತ್ತು ಸೊ ಎಂಕ್ ಫಸ್ಟ್ಗೆ ಓದನೋ ಎಂಕ್ ಲಾಸ್ಟ್ಗೆ ಮರತಿಪ್ಪುಡು ಬುಕ್ ಇಟ್ಟು ಸುಮಾರು ಜನಕ್ಲು ಮತ್ತೆ ಬಂದಾಗ ಏರಿದಿಂದ ಕನ್ಫ್ಯೂಸ್ ಆಗ್ಬೋದು ಎಂಕ್ ಇಂಚ ಅವು ಎಂಕ್ ಟಿ ವಿಡ್ ತುಯ್ಯರ್ಲ ಎಡ್ದುಕ್ಕ ಸೀರಿಯಲ್ ಇಂಚ ಸೀರಿಯಲ್ ಅತನ ಫಿಲಮ್ ತುಯ್ಯರ ಮಾತ್ರ ಎಂಕ್ ಇಷ್ಟ ಅವು ಗುಂಡ ಏನ ಇಂಚಿನ ಎಲ್ಲಿಯ ಕಥೆಯಲ್ಲಿ ಮಾತ್ರ ಓದೋಣ ಸೊ ಒಂದು ಮುನ್ಪದಕ್ಲಿ ಎಲ್ಲ ಇಂಚಿ ತೀರ್ಪೋಯ್ನ ಪಂಜವಂತನ ಏನ ಒಂದು ಕಾಲೇಜ್ ಹೈಸ್ಕೂಲು ಏನ ಒಂಜಿ ಪ್ರೈಮರಿ ಎಜುಕೇಷನ್ ಪೂರ ಏನ ಪಂಜಡೈನ ಅಪ್ಪಾಗ ಏಪಪ್ಪ ಒಂದು ಏನು ಪ್ರೈಮರಿ ಡಿಪುನಾಗ ಏನು ಬುಕ್ ದಿತ್ತವನ್ನ DG ನಡ್ಕವಂತನಕ್ಲ ಒಂದು ಎಂಚಿತಗ್ಲಿ ಪಂಜದಗ್ಲಿ ಇಂಚ ಆಕ ಡೆತ್ ಆತನಕ್ಲ ಸೊ ಡೆಟ್ ಕೆಲವೊಂಜಿ ಡೆಟ್ ಏನೊಂದು ಏನೋ ಎತ್ತೋ ಕತೆ ಪುಸ್ತಕ ಮತ್ತು ರಟ್ಟದ ಬಾಕ್ಸ್ ಇಟ್ಟಿತ್ತು ಸೊ ಎಂಕ ಪ್ರೈಸ್ ದಿಕ್ಕ ನಾವು ಅಪ್ಪಾಗ ಆಲ್ಮೋಸ್ಟ್ ಬುಕ್ ನಮಗೆ ಇಂದು ಎಡ್ದು ಜಾಸ್ತಿ ಅದು ಪ್ಲೇಟ್ ಗ್ಲಾಸ್ ಜಾಸ್ತಿ ಎಂಕ್ಲಿಗೆ ಅಪ್ಪಾಗ ಬುಕ್ಕೆ ಕೊರೊಂದಿತ್ತು ಸೊ ಮತ್ತು ರಟ್ಟು ಬಾಕ್ಸ್ ಇಟ್ಟಿತ್ತು ನಾವು ಮತ್ತು ತಾಯದ ಮತ್ತೆ ಎರಡು ಕುರಿದಿಪ್ಪು ಸೊ ಒಂದೊಂಜಿ ಓದಿತ್ತು ಮುನ್ಪಲು ಉಂಡು ತೋರಿಸ್ಬೇಕು ನೆಕ್ಲಿದು ಮುನ್ಕೊಂಜಿ ಉಂಡು ಮುಂದೇನ ನಾಟಕ ಇಟ್ಟಿನ ಪ್ರೈಸ್ ಸೊ ಒಂದು ಮುಕ್ತಿ ಬಂದು ನೆಟ್ಟು ಮಸ್ತ್ ಕತೆ ಉಂಡು ನೆಟ್ಟು ಪಡ್ಪಿನಂಗಡಿದಾಗಲ ಸುಳ್ಯ ತಾಲೂಕು ಬರೀನ DG ನಡ್ಕವಂತನಾಗಲಿ ನೆಟ್ಟೊಂಜಿ ಸುಮಾರು ಒಂಜಿ 10 ಕತೆ ಉಂಡು ಒಂದು ಎಂಕ ಮಸ್ತ್ ಇಷ್ಟ ಆತನು ಸೊ ಏನೋ ಒಂಜಿ ಹೊರ ಓದುದಿತ್ತನ ಪಿರ ಏನು ಓದು ಅಂತ ಅಪ್ಪಾಗ ಮೊಬೈಲ್ ಇತ್ತಂಡದ ಓದುನೊಂಜಿ ಪಾಠಕ್ಕೆ ಸಂಬಂಧಪಟ್ಟ ಅಂಚಿನ ಓದು ಅಂಚಂಡೆ ಸೊ ಒಂದು ಇಂದನೇ ಏನು ಓದುತ್ತುಜಿ ಒಂದು ಅದನ್ನ ಪಂಡ ಒಂಥರ ಇತಿಹಾಸ ಹಿಸ್ಟ್ರಿ ತುಗಲಕ್ ಬಂತು ನಾ ಅಂಜಿ ಇಂದು ಬುಕ್ ಬರ್ತೀವಿ ಅವು ಪ್ರೈಸ್ ದಿಕ್ಕ ನಿಂಗೆ ಏನು ಇದೇ ಮುಟ್ಟೆ ಏನಾಟ ಇತ್ತಿನ ಬುಕ್ಸ್ ಇಡು ಏನು ಓದನ್ನ ಬುಕ್ಸ್ ಮಂಡಂದು ತುಗಲಕ್ ಬಂತು ನಂಗೆ ಬುಕ್ಸ್ ಇಂದು ಪ್ರೈಸ್ ದಿಕ್ಕತ್ಲ ಎಷ್ಟು ಅಂದಿತ್ತು ಸೊ ಮನೇಲಿ ಇಂದು ಇಪ್ಪಡು ಇಂದೆಟ್ಟು ನಂಗೆ ಓದೋಡಂದೇ ಆಯ್ದಿದನ್ನ ಕೆಲವೊಂಜಿ ಇಂದೆಟ್ಟು ಎಂದು ಬರ್ತದೆ ಈಗ ಕೆಲವೊಂಜಿ ಪಾತ್ರಲಿಲ್ಲ ಅಲ್ಲ ಕ್ಯಾರೆಕ್ಟರ್ಲಿಲ್ಲ ಎಂಕ ಅವು ಮಾತ್ರ ಒಂಥರ ಕಾದಂಬರಿ ತಿಲಕನೆ ಬಟ್ ದೃಶ್ಯ 1 ದೃಶ್ಯ 2 ದೃಶ್ಯ 3 ಅಂಚೆ ಮತ್ತೊಂದು ಒಂಥರ ಕಾದಂಬರಿ ಟೈಪೇ ಒಂಜೆ ಕತೆ ಇನ್ನು ದೃಶ್ಯ 1 2 3 ಅಂಚೆ ಮಲ್ತಿರುತ್ತೆ ಸೊ ಇಂಕ ಅಂಚೆ ಓದಿರಾಗಿ ಇದೆರಡು ಮುದುಕ ತರುಣ ಪ್ರೌಢ ಮುದುಕ ತರುಣ ಅಂಚಿನ ಕ್ಯಾರೆಕ್ಟರ್ ಉಂಡು ಬುಕ್ಕ ಸುಲ್ತಾನ ಮೊಹಮ್ಮದ್ ತುಗಲಕ್ ಅಕ್ಲ ಎಂಕ ಏನು ಪಿಯುಡೇ ಓದಿ ಸಾಕಾದಂಡು ಗೋರಿ ಮೊಹಮ್ಮದ್ ತುಗಲಕ್ ಬುಕ್ಕ ಬಿನ್ ತುಗಲಕ್ ನಾವು ಮುಕ್ಲ ಮಾತ್ರ ನಮ್ಮ ಔರಂಗಜೇಬ ಬುಕ್ಕ ಪುಲಿಕೇಶಿ ಇಮ್ಮಡಿ ಪುಲಿಕೇಶಿ ಅಕ್ಲ ಮಾತ್ರ ಸುಮಾರು ಉಂಡದ ಇನ್ನು 8th 2nd PUC ಮುಟ್ಲದ ಓದೊಂದಿರ್ತದ ಬುಕ್ಕ ಎಂಕ ಹಿಸ್ಟ್ರಿ ಓದನ ಹಿಸ್ಟ್ರಿ ಎಡ್ಡೆ ಸ್ಕೋರ್ ಮಂತ ಐತೆ ಏಪ PUC ಎಡ್ಡೆ ಸ್ಕೋರ್ ಮಂತ ಐತಿ 100 ಇತ್ತನ 85 ಎಬ್ಬೋ ಬರೋಯ್ತು ನಿಂಗೆ ಸೊ ಬಟ್ ಇಂಕದನ್ನ ಈ ಬುಕ್ ಒಂಜಿ ಓದಿರ ಆತು ಏನ ಹಿಸ್ಟ್ರಿನ ಆತು ನಂದು ಮಂತ್ನಾತ ನೆಗ್ಲೆಕ್ಟ್ ಮಂತ್ನಾತ ಎಂಗೆ ಹಿಸ್ಟ್ರಿ ಇಷ್ಟನೇ ಪಕ್ಕ ಮೈಂಡಿಗೆ ಹೋಗ್ಬಿಡು ಬಟ್ ಇಂಕದನ್ನ ನಂದು ಒಂಥರ ಫುಲ್ ಕಾದಂಬರಿದೆಲ್ಲ ಕೊಂಡು ಅದಕ್ಕೋಸ್ಕರ ಏನೊಂದೇನು ಓದು ಜೀಡೆ ಮುಟ್ಲ ಅಂತ ಬುಕ್ ಅಂದೊಂಜಿ ಇಂದು ಸುಧಾಮೂರ್ತಿಯರ್ನ ಮನದ ಮಾತು ಬಂದು ಸೊ ಒಂದು ಎಂಕ ಮಸ್ತ್ ಇಷ್ಟ ಸೊ ಎನ್ನ ಒಂಜಿ ಕ್ಲಾಸ್ಮೇಟ್ಸ್ ಮತ್ತು ಏನ ಕರಿನ ಲಾಗ್ ತುದಿತ್ತಲ್ಲ ಬಲೆ ಏಪ ಬುಕ್ ಓದ ಮುಂಬ ಸುಳ್ಳೇ ಬರ್ತಾರೆ ನಂದು ಇಪ್ಪುದೇ ಪಣ ಏನು ಪ್ರೈಮರಿ ಬಂದಿಪ್ಪನಾಗ ಏನು ಹೈಸ್ಕೂಲ್ಡು ಅವಡು ಪ್ರೈಮರಿ ಅವಡು ಒಲ್ಲ ಏನು ಓದೊಂದು ಇಜ್ಜಂಡು ಔಟ್ ಸೈಡ್ ನಾನು ಇಲ್ಲಕೊಂತದ್ದು ಇಜ್ಜಂಡು ಅದನ್ನು ಬುಕ್ ಇಂಚ ಪರ್ಚೇಸ್ ಮಾಡ್ತಿದ್ದೆ ಓದೋ ಇಂತನ ಸೊ ಅಟ್ಲೆಗಾದಿಪ್ಪೆ ಬಾರಿ ಓದಿದ್ದು ರಾಸ್ಬೇಡ ನಂಚೆ ಇಂಚಂದು ಏನು ಅಲ್ಪ ಓದಿದ್ವಿ ಏನು ಬುಕ್ ಓದನೆಟ್ಟು ಒಂಚೂರು ಡಲ್ ಇತ್ತೆ ತೂಕ ಮುನ್ಪದ ಪುಸ್ತಕ ಇತ್ತು ಗೊತ್ತಾಗ್ಬಿಟ್ಟು ಇಂಚಂದು ಸೊ ಒಂದು ನೆಟ್ಲಂಚ ನೆಟ್ಟು ಕೆಲವು ಒಂದುಂಡು ಅದ ಕತೆ ಉಂಡು ನಾನು ಏನು ಕೆಲವು ಕತೆ ಮತ್ತು ಓದಿದೆ ಎಡ್ಡು ಇಂಚ ಮನದ ಮಾತುಂಡು ಸುಧಾಮೂರ್ತಿಯರ್ನ ಅಂಚಂದು ಏನು ಮುನ್ಪನೆ ಬಿಡ್ತೋಗ್ನದ ಏನು ಇಂಕ ಮುನ್ಪೋಲಾಂಡ ಕರೆಂಟ್ ಇದ್ದಾನೆ ಈಗ ಮುಲ್ಪ TV ಅವರ ಸರಿಪನ ಕಮ್ಮಿ ಅಂಚೆ ಇದೇ ಬತ್ತಾನೆ ನಾನು ಈ ಬುಕ್ಸ್ನ ಮತ್ತು ಓದೊಂದಿತ್ತೆ ಸೊ ಒಂದು ಮುನ್ಪನೆ ಬಿಡ್ದೋಗ್ನೆ ನಾನು ಇಲ್ಲ ಅನ್ಕೊಂಡು ಹೋಗ್ತೀನಿ ನಾನು ಅಡ್ಕ ಇರಂದಾಕೊಂಡು ಮೂಡಿಪುಂಡ ತಾವು 12 ಇಂಚು ಮೂಡಿ ಉಂಡು 5 ವರ್ಷ ಅಲ್ಲ 5 ಮಾತ್ರ ಅಡ್ಕ ನಾನು ಅಡ್ಕೆ ಕೊಡ್ತೀರು ಇದೇನ 9th ಬುಕ್ಕು ಒಂದು ಪಾಯಿಂಟ್ ಬುಕ್ ನಾವು ಪಾಯಿಂಟ್ ಬರೆಯೋಣ ಹೇಳ್ಕೊಂಡಾಗ ಪಾಠ ಅಂತನಾಗ ಎಲ್ಲ ಕ್ವಶನ್ ಏನು ಬಂದು ಪಾಯಿಂಟ್ ಮತ್ತು ಬರೆಯಂತ ಸೊ ಅಂಚೆ ಬುಕ್ಕು ಒಂದು ಫುಲ್ ಇಂಕ್ ಸ್ಪ್ರೆಡ್ ಆಗ್ತದೆ ಸೊ ಬುಕ್ಕ ನೆಕ್ಸ್ಟ್ ಸ್ವಲ್ಪ ಪಿನ್ ಪಾಡ್ದು ಅವ್ನು ಚೂರಿ ಪಾಯಿಂಟ್ ಬರೆದಿತ್ತು ಪಾಯಿಂಟ್ ಏತನ ಚೂರಿ ಇಪ್ಪನದ ಮೇನ್ ಪಾಯಿಂಟ್ಸ್ನ ಬರೆಯೋದು ಹೋಗ್ನ ನೆಕ್ಸ್ಟ್ ಒಂದು ಫೋನ್ ನಂಬರ್ ಮತ್ತೆ ಬರೆದಿತ್ತೆ ಒಂದು ಮಸ್ಕದ್ ಹೋದ ಕಂಡ ಜಲ್ದಿ ಕಡೆ ಬರೀತೀನಿ ನಾನು ಕೊಂಚ ಒಂದು ಬುಚ್ಚಿ ಇದು 10 ಪಾಯಿಂಟ್ಸ್ ಬುಕ್ ಅದು ಒಂದು 9th
ಬೈಂಡ್ ಮತ್ತು ಪಾಡ್ದು ಅಪ್ಪಗ ಬೈಂಡ್ ಮತ್ತು ಪಾಡ್ದು ಸೋಕು ಲೇಬಲ್ ಮತ್ತು ಅಂಟದು ಸೋಕು ನೀಟ್ ಅದಕ್ಕೆ ದಾಲಾತು ಜನ 9th ಬುಕ್. ಸೊ ಒಂದು ಏನ 7th ಬುಕ್ಕು ವಿಜ್ಞಾನದ ಐಕೇನು ಸ್ಟ್ಯಾಪ್ಲರ್ ಮಾಡಿದೆ ಮಾಡಿದೆ ಅಂಚ ದಟ್ ಫುಲ್ ಏನು ಸೈನ್ಸ್ ಸೋಷಿಯಲ್ ಸೈನ್ಸ್ದ ಬುಕ್ಕು ಒಂದು ಈಚೆ ಯೂಸ್ ಮಾಡ್ತಿದ್ದ. ಸೊ ಅಂಚೆ ಏನು ಸ್ವಲ್ಪ ಜಾಗ ಇತ್ತಲ್ಲ ಅವು ಅಂಚೆದು ಬಳಕೆ ಹಾಕೊಂಡು ಅಂಚೆ ಸರಿ ತೋಜ್ಜಿ ಏನೋ ಮನೆಗೆ ಸುಮಾರು ಬಳಕೆ ಹಾಕೊಂಡು ಅಂಚೆ ಒಂದು ಮತ್ತು ಏನು ಅಡಿಗೆ ಮಕ್ಕಳಿಗೆ ತೋಜಿತ್ತು ತರಕಾರಿ ಗಟ್ಟಿ ಬಜೆ ಮತ್ತು ಏನು ಬರೆದಿಡೈತೆ ಪಂಡ ಅಡಿಗೆ ಬಣ್ಣ ನಂಗೆ ಮಸ್ತ್ ಇಷ್ಟ. ಸೊ ತಿಂಡಿ ಸೊ ಮಸಾಲೆ ಬಿಸ್ಕುಟ್ ಅಂಬಡೆ ನಾನು ಮತ್ತು ಪ್ಯಾನ ಅಂತಂದ್ರೆ ನನಗೆ ಕೇಳ್ತಿದ್ದು ತೆಂಗಿನಕಾಯಿ ಬೋಂಡ ಆಲೂ ವಡೆ ಮತ್ತು ಸುಮಾರು ಬರೀ ಇರುತ್ತೆ ಇದಕ್ಕೆ ಉದ್ದಿನ ವಡೆ ಖಾರ ಕಡ್ಡಿ ಅಂತ ನಂಚೆ ಅಪ್ಪ ಮತ್ತು ಮಕ್ಳು ಬುಕ್ ಕೆಲವುದಕ್ಕೆ ಅಡಿಗೆ ಪುಸ್ತಕಗಳಂಡ ಒಂಜಿ ಸ್ಪರ್ಧೆ ಗಿಫ್ಟ್ ಬಂದರೆ ಪ್ರೈಸ್ ತಿಕ್ಕಂಡ ಯಾನ ಇಲ್ಲ ಅಲ್ಲಗ ಹಿಡ್ದೈತೆ ಒಂದು ನಾನು ಎಲ್ಲಂಜಿ ಕೊರ್ಪೆ ಬಂಡದು ಮಾತು ನೆಲ್ಲ ಬರೆದಿಡ್ದು ಬಿಡ್ತೈತೆ ಅವು ಮತ್ತು ಪೋತರು ಒರಿತಿಲ್ಲ ಒಂಜಿ ಪುಣ್ಯ ಹೊರಿತದೆ. ನೆಕ್ಸ್ಟ್ ದೇ ತೋಜಿನ ಸಾಂಬಾರ್ ಅಡೆ ಮಟ್ಟ ತಿಂಡಿ ಇದೇ ಮಟ್ಟ ಇತ್ತನ. ನೆಕ್ಸ್ಟ್ ಮುಲ್ಪಾರ್ದಕ್ಕೆ ಸಾಂಬಾರ್ ಮಂತ್ ನಂಚ ಐದಕ್ಕೆ ಸಿಹಿ ತಿನಿಸು ಅಪ್ಪಾಗ ಹೇಳ್ದೆ ತಿಂತಿಲ್ಲ ಅವು ಬುಕ್ ಅದೇ ಐದಕ್ಕೆ ಪಾಯಸ ಅಂಚ ಅದು ಪಾಯಸ ಮತ್ತು ಒಂದು ಮೀಟರ್ ಅಪ್ಪಗಂದು ಏನೇಪ 7th 8th ಇಪ್ಪನಾಗ ಅದನ್ನು ಬರೆಯಂಚಿನ ಅಪ್ಪಾಗ ಮೊಬೈಲ್ ಇದ್ದೆ ಫುಲ್ ಬರಿಪನ ಒಂಜಿ ಏನು ಸಂಡೇ ಎಂಕ್ ಕಾಪಿ ಕೊಂಡೋಂಡತ ಏನು ಕಾಪಿ ಕೊಂಡ ಬರೆಯಂತಿಜ್ಜಂಡು ಕಾಪಿ ಬರೆಯನ್ನಿಗೆ ಏನಂಜಿ ಏತ್ತು ಬೆಟ್ಟಿಂತಂದಿಜ್ಜಿ ಸತ್ಯ ನೋಡಂಡ ಎಂಕ್ ಅವು ಬರೆಯ ಜನ ಮಲ್ಲಜಿ ಕಿಂಚಿನ ಬೋಡು ಏನು ಪಂಡದ ಏನು ಲೇಖನ ಮತ್ತು ಬರೆಯೊಂದಿತ್ತೆ ಅಂಚನೆ ಓನು ಕತೆ ಬರೆಯೊಂದಿತ್ತೆ ಅಂಚನೆ ಇದು ಬರೆಯೊಂದಿತ್ತು ಅದ ಎಂಕ್ ಸಾದಿರಿ ಬಣ್ಣಗೆ ಏನು ತೊಂದ್ರೆ ನಾವು ಕೈಲಲ್ಲಿ ಬರ್ತದೆ ನೋಟ್ ಮಾಡ್ತೇವೆ ಪಂಡ ಕೆಲವೊಂಜಿ ಕತೆ ಇಕ್ಕಲೇನು ಪುರ ಏನು ಮಸ್ತ್ ಅಂತೂ ಆಲೋಚನೆ ಮಂತದ ಇಂಚಂಗಿ ಕತೆ ಬರೀಕಾಯಿ ಒಂಚೂರು ಸೇರ್ಸಕ್ಕೆ ಬಂತು ಬರೆಯೊಂದಿತ್ತೆ ಸ್ವಲ್ಪ ಬರೆಯೊಂದಿತ್ತೆ ಕಾಪಿ ಏನು ಬರೀತಿ ಸತ್ಯ ನೋಡಂಡ ಏನು ಇಂಚಿನ ಮತ್ತು ಮಸ್ತ್ ಬರೆದೆ ಬಟ್ ನಾನು PU ಮುಟ್ಟ ಬರೆಯೊಂದಿತ್ತೆ ಅಂಚ ಐದಕ್ಕೆ ಏನು ಕೈದ್ಮಂತೆ ನೆಕ್ಸ್ಟ್ ತುಕ ವಾಪಸ್ ಬರೆಯೋಡು ದಾಲ ಅಂಚ ಒಂದೊಂದು ಬುಕ್ಕು ಒಂದು ಅಡಿಗೆ ಪುಸ್ತಕ ಲಾಸ್ಟ್ ಓರಿಜಿನಲ್ ಅದ ಗೇರ್ನ ಧನು ಏನ ಮಾಮನ ನಂಬರ್ ಲಾಸ್ಟ್ ಓರಿದಿನ ಎಕ್ಸಾಮ್ ಐತೆ ನಮಗೆ ಒಂಜಿ ಯೂನಿಟ್ ಆಯ್ಬುಕ್ಕ ಒಂಜಿ ಇದದ ಎಕ್ಸಾಮ್ ಅಂತಾರತ್ತ. ಸೊ ಅಂಚನೆ ಎಕ್ಸಾಮ್ ಬುಕ್ ನಂಜಿತ್ತು ನಂದು 9th ಟ್ರಿಪ್ನಾಗ ಸೈನ್ಸ್ ಏನ ಮಸ್ತ್ ವೀಕ್ ಇತ್ತೆ ಅನ್ನಕ್ಕೆ ತೊಯ್ಪೆ ಏತ ಮಾರ್ಕ್ ಎಂಕಿತ್ತು ನೆನಪಿಜಿ ಸತ್ಯಗಳ ಅಂದು ತುಲೆ ಸೌಕ್ ಬೈಂಡ್ ಪಾಡಿ ಇತ್ತೆಲ್ಲ ಬೈಂಡ್ ಹಾಳಾಗ್ತಿದ್ದಿ ನೀಟುಂಟು ಅಂಚ ಒಂದು ಮಾರ್ಕಿತ್ತಂದು 10th ಬನ್ನಾಗ ಏನು ಹಾಳಾಯಿ ಎಂತ ಹೋಜಿನ 10 ಸಣ್ಣ ಹತ್ತು ವೆರಿ ಗುಡ್ ಹತ್ತೆ ಅಂಚ ಒಂದು ನೆಕ್ಸ್ಟ್ ಪಿನ್ ಬರ್ತದೆ ಒಂದು ಮತ್ತು ಮೊಬೈಲ್ ನಂಬರ್ ಬರೆಯಾರಂದೆ ಇದನ್ನು ಅಂಚ ಅದೇ ಇತ್ತು ಬುಕ್ಸ್ ಇದೀತೇನ ಮೆಮೊರಿ ಐದಕ್ಕೆ ಮೆಮೊರಿಂದ ಹೊರಿತೇನೆ ಬುಕ್ಸ್ ಡೀಪೇ ಹೊರಿತೇನೆ ಅಂಚ 9th ಮಟ್ಟ ಏನು ತೊಂದರೆ ನಾನು ಓದೋಯ್ತೆ 10th ಬನ್ನಾಗ ಹಿಂಗೆ ದಾದ ಆನಂದಿ ಗೊತ್ತಿತ್ತು ಸತ್ಯ ನೋಡೋಣ ಮರಲು ಒಂಜೆ ಕಟ್ಟಣ ಬಾಯ್ಸ್ ನೋಟ್ ಗೊತ್ತಿದ್ದು ಇಂಕ್ಲ ಗರ್ಲ್ಸ್ ಒಂಜಿತ್ತು ಗ್ಯಾಂಗ್ ಒಂದು 7 ಜನ ನೆಕ್ಸ್ಟ್ ಏನೋ ಫ್ರೆಂಡ್ಸ್ ಒಂದು 8 ಮಂತ್ ಫ್ರೆಂಡ್ಸ್ ಅನ್ನೋದು ನಾನು ವ್ಲಾಗ್ ಮಾಡ್ತಾ ಇರ್ತೀನಿ ಫ್ರೆಂಡ್ಸ್ನ ಬಗ್ಗೆ ನೋಡಿ ಒಂಜಿತ್ತಾನೆ ಇದೇನ ಟೋಟಲ್ ಪಂಡ ಅಂಗನವಾಡಿ ಹಿಡ್ದು ಏನ ಇತ್ತೆ ಡಿಗ್ರಿ ಎಂಡ್ ಆಯ್ಬೇಕು ಅಡೆಮಟ್ಟದ ಫ್ರೆಂಡ್ಶಿಪ್ಪದ ಬಗ್ಗೆ ಅಂತಂತೆ ಸುಮಾರು ಉಂಟು ಬಂದ್ರೆ ಸೊ ಅಪ್ಪಗ ಅಂತ ಇನ್ನೊಂದು ಗ್ಯಾಂಗ್ ಇತ್ತು ಅಪ್ಪಗ ಇಂಕ್ಲ ಮಸ್ತ್ ಮರ್ಲು ಕಟ್ಟು ಅಂತ ನಾನು 10th ಡೇ ಏನು ಮಸ್ತ್ ಅಂದಿಟ್ಟು ಅಂದಿತ್ತನ ಇಂಕ್ಲ ಒಂಜಿನ ಹಿಡಿದು 10th ಮಟ್ಲ ವೇ ಗ್ಯಾಂಗ್ ಇತ್ತು ಇಂಕ್ಲ. ಸೊ 10th ಡೇ ಮಸ್ತ್ ಮರ್ಲು ಹತ್ತಿದ್ದು ಇಂಕ್ಲ ಗರ್ಲ್ಸ್ನ ಮಾತ್ರ ಇಂಕ್ಲ ಬಾಯ್ಸ್ ನೋಟ್ ಮಿಂಗಲ್ಲ ಒಂದಿಚ್ಚಾಂಡು ಬಾಯ್ಸ್ ಇತ್ತಿರಲ್ಲ ಸರ್ ಮಿಂಗಲ್ಲ ಒಂದಿಚ್ಚಾಂಡು ಸೊ ಇಂಕ್ಲೆಗೆ ಇಂಕ್ಲವೇ ಹವ ಪಂಡ ಒಂಜಿ ವಸ್ತು ಏನು ನೆಕ್ಸ್ಟ್ ಬಂಟೆ ತುಕ ಇತ್ತೆ ಪಂಟ ಉಂಡದು ಪಂಡ ಓಂಜಿ ಹೋಗ್ರೆ ಸೊ ಲಾಗ್ಲ ಎಂದಿ ಆಗ್ಬಿಡು ಇತ್ತೇನೆ ಆಂಡು ದೇವರೇ. ಸೊ ಓಕೆ ನಾನು ಒಂಚೂರು ಕಟ್ ಮಂತದ್ದು ಪಾಂಡ ಅಂಚ ಓಕೆ ಗೈಸ್ ಲಾಗ್ ಕಂಟಿನ್ಯೂ ಆಗ್ತದೆ. ಸೊ ಗೈಸ್ ಒಂದು ತಿಳಿಯೊಂದು ನಮ್ಮ ಕಂಡಡು ನೇಜಿ ಮಂತದ್ದು ಲಾಸ್ಟ್ ಕೊಯ್ನಾಗ ಈ ಕತ್ತಿರಿ ಕೊಯ್ಪನ. ಸೊ ಒಂದು ನಮ್ಮ ಮಾಮೂಲಿ ಕತ್ತಿಗೆ ಇಪ್ಪನಲ್ಲ ಈ ಕತ್ತಿಗೆ ಇಪ್ಪನಲ್ಲ ಡಿಫ್ರೆನ್ಸ್ ಒಂದಿಟ್ಟು ತೊಲೆ ಒಂಥರ ದರ್ಗ ಇಪ್ಪುಂಡು. ಸೊ ಒಂದು ನೇಜಿ ಕೊಯ್ಯರ್ ಒಂದು ನಮ್ಮ ಮಾಮೂಲಿ ಕತ್ತಿಂದ ಯೂಸ್ ಮನ್ಪಂತ ಇಂಚ ಆತಂಡೆ ಒಂದೇನು ಯೂಸ್ ಮನ್ಪಿನ ಅಕ್ಲ ಕತ್ತಿಂಡು ಒಂದು ಏನು ಯೂಸ್ ಮಾಡ್ತಾಯಿದ್ದೆ ಏನು ಇಪ್ಪನಾಗ ಎನ್ನ ಕತ್ತಿಂದ ಒಂಜಿತ್ತು ಇಂಕ ಒಂದು ಅಂದಾಜೆ ಒಂದಿಜ್ಜಿ. ಸೊ ಒಂದಿಟ್ಟು ಮುಚ್ಚಿಟ್ಟು ಒಂಜಿ ಕತ್ತಿ ಅನ್ನವು ಅಂಚ ಒಂದು ಈತ್ ಕತ್ತಿಲ ಕಂಡಾಡು ಕೊಯ್ನಾಗ ಯೂಸ್ ಮಾಡ್ತಾಯಿದ್ದಾನೆ ಈತ್ ಕತ್ತಿಲಿ ಒಂದೊಂಜಿತ್ತೆಲ್ಲ ಅಪ್ಪತ್ತಡ್ಡಿ ಲೆಕ್ಕ ಈ ಕತ್ತಿದ ಅಪ್ಪತ್ತಡ್ಡಿ ಲೆಕ್ಕ ಸೊ ದೆಕ್ಕದು ಅಂಚ.
ಇದು ಕತ್ತಿದಿದ್ನು ನೇಯ್ಕೆ. ಓಕೆ ಗೈಸ್, ಏನು ಏನಿತ್ತು ಈ ಒಂದು ಲಾಗ್ ನೀಟಿಗೆ ಏನು ಮಾಡ್ತಿದೆ ಬಂಡ ಮಸ್ತ್ ಲೆಂದಿ ಹಾಕೊಂಡು. ಸೊ ಆಲ್ರೆಡಿ ಮಸ್ತ್ ಲೆಂದಿ ಆತಂಡು. ಸೊ ಏನು ಟೋಟಲ್ ಅಂತಾಗ 12 ನಿಮಿಷ ಅಂಡು. ಸೊ ಇಂಚ ಕಟ್ ಮಾಡ್ನಾಗಲ್ಲ ಇತ್ತು ಟೋಟಲ್ 15 ನಿಮಿಷ ಆತಂಡು. ಸೊ ಕಟ್ ಮಾಡ್ನಾಗಲ್ಲ ಒಂಜಿ 16 ನಿಮಿಷ ಅವು ಕೆರಂಜಿನ ಕಟ್ ಮಾಡ್ತೇನೆ. ಅಂಚ ಲೆಂದಿ ಅಂಡವು ಒಂಜಿ ನಟ್ಟು ಪಾತ್ರ ಪೂಜೆಂಕ ಇದಕ್ಕೋಸ್ಕರ. ಸೊ ಅಂಚ ಐನಿತ ಈ ಒಂಜಿ ವೀಡಿಯೋನು ಇಡಗೆ ಏನು ಮಾಡ್ತಾರೆ ವೀಡಿಯೋ ನಾಡ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮಾಡ್ತಾರೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಮ್ಮ ಚಾನಲ್ ನೋಡಾಂಡ ತೂಂದಿತ್ತನ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ಲಿಕ್ಕೆ ಬಂದು ಇನ್ನಿತ ಈ ಒಂಜಿ ಲಾಗ್ ಇಡಗೆ ಏನು ಮಾಡ್ತಾರೆ. ಓಕೆ ಟೇಕ್ ಕೇರ್, ಬಾಯ್.